ಪ್ರೈವೇಟ್ ಚಾಲೆಂಜ್ ಕಾರ್ಯಕ್ರಮದ ಮಾತಾ ಅಭಿಮಾನಿಲಿಕ್ಕೆ ಉಡಲು ದಿಂಜಿ ಸೊಲ್ಮೆಲು ಯಾನು ವಾಲ್ಟರ್ ನಂದಲಿಕೆ ಬೊಕ್ಕ ಮೇರ್ನ ಪರಿಚಯ ಬುಡ್ಚಿ ತುಳುನಾಡ ಮಾಣಿಕ್ಯ ಅರವಿಂದ್ ಬೋಳಾರ್ ಎಂಕುಲು ಜೊತೆ ಸೇರಿದು ಸುಮಾರು 120 ಪ್ರೈವೇಟ್ ಚಾಲೆಂಜ್ ಎಪಿಸೋಡು ರಡ್ ಸೀಸನ್ ಮಲ್ತಿತ್ತ ನಿಕುಲ್ ಮಾತ ಬಾರಿ ಮೋಕೆಡು ಅಭಿಮಾನೋಡು ಕುಸೀಟ್ ಎಂಕಲೆಗೆ ಎತ್ಕೊಂಡರು ಅಂಚನೆ ನಿಕಲ್ನ ಪ್ರೋತ್ಸಾಹನ ಕೊಡ್ತಾರೆ ಮಸ್ತ್ ದಿನೋಡು ದಿಂಚಿ ಮಸ್ತ್ ಜನ ಕೇನೊಂದುಲ್ಲೇರು ಅಲ್ಪ ಮುಲ್ಪ ಒಲ್ಪ ಬೊಂಡಲ ಕೇನೊಂದುಲ್ಲೇರು ಪ್ರೈವೇಟ್ ಚಾಲೆಂಜ್ ಸೀಸನ್ 3 ಉಂಡ ಇಜ್ಜ ಇತ್ತುಂಡ ಏಪ ಬರ್ಪುಂಡು ಇಜ್ಜಿಡ ದಾಯಗ್ ಬರ್ಪುಜಿ ನೆಕ್ ಮಾತೆಕ್ಲ ಆನ್ಸರ್ ಕೊರ್ರೆ ಉತ್ತರ ಕೊರ್ರೆ ಯಾನ್ಲ ಅರವಿಂದನೆಲ್ಲ ಒಟ್ಟುಕು ನಿಕಲ್ನಿದ್ರು ಇತ್ತೆ ಬರೊಂದುಲ್ಲ ಜೂನ್ 11 ತಾರೀಕು ಜೂನ್ 11 ಪ್ರೈವೇಟ್ ಚಾಲೆಂಜ್ ಈ ಪ್ರೈವೇಟ್ ಚಾಲೆಂಜ್ ಪನ್ಪುನ ಪ್ರೋಗ್ರಾಮ್ ನಮಕ್ ರೆಡ್ ಸೀಸನ್ ಕರೆದು ಒಂದು ಮೂಜನೆ ಸೀಸನ್ ಬರ್ಪುನೊಂದು ನಮ್ಮ ಕಂಟ್ರಿ ದಾಖಲೆ ಮಾತ್ರ ಬೇತೆ ಕಂಟ್ರಿ ದಾಖಲೆ ಮಾತ್ರ ಯಾಪಲ ಒಂಜಿ ಎಂಕ್ಲ ಮಿತ್ತು ಕ್ವಶನ್ ಮಲ್ಪುಣ ಒಂಜಿ ಯಾಪ ಪ್ರೈವೇಟ್ ಚಾಲೆಂಜ್ ಬರ್ಪುಣೊಂದು ಅಂಚೆಲ್ಲಂಜಿ ಜೂನ್ 11 ತಾರೀಕು ಬರ್ಪುಂಡು ಐಡ್ದು ಪಕ್ಕ ಎಂಕ್ಲೆ ಮಾತೆರ್ಲ ಆಶೀರ್ವಾದ ಮಲ್ಪಲೇಂದು ಈ ಪೊರ್ತಿಗೆ ಅನ್ಕೇನು ಮೊಕ್ಕೊಂಜಿ ದುಮ್ಮು ಮಲ್ತಿನೇಕ್ಲ ಇತ್ತದ ಎಪಿಸೋಡ್ಗಳು ಜಿಂಜ ಡಿಫರೆನ್ಸ್ ಉಂಟು ಖಂಡಿತವಾದ್ಲ ಎಂಕ್ಲೇನು ಮೋಕೆ ಮಲ್ಪಲೇಂದು ಪನ್ಪೆ ನೆನಪದಿಲೆ ಒಂದು ಪ್ರೈವೇಟ್ ಚಾಲೆಂಜ್ ಸೀಸನ್ 3 ನೂತ ಇರುವ ಬೇತೆ ವೇಷಡು ನಿಕುಲಾರೇನು ತೂತಾರೆ ಆಂಜೋನ ವೇಷೋಡ್ಲ ತೂತಾರೆ ಪೊಣ್ಯೋನ ವೇಷೋಡ್ಲ ತೂತಾರೆ ಅಂಚನೆ ಮೂಜಿನ ಎಪಿಸೋಡ್ಲ ನನಾತ್ ಹೊಸ ವೇಷ ಪಾತ್ರ ಬೊಕ್ಕ ಸಿಚುವೇಶನ್ಸ್ ಬರೊಂದುಂಡು ಒಂತೆ ಡಿಫರೆನ್ಸ್ಲ ಉಂಡು ಅಂಡ ನಿಕಲೇಕ್ ತೆಲ್ಪುನೆಕ್ ದಾಲ ಕಮ್ಮಿಜ್ಜಿ ಜೂನ್ 11 ತಾರೀಕು ರಾತ್ರಿ 9 ಗಂಟೆಗೆ ದೈಜಿ ವರ್ಲ್ಡ್ ಟಿವಿಡ್ ಪ್ರತಿ ವಾರ ಮೂಜಿನೆ ಸೀಸನ್ ಸುರಾವೊಂದುಂಡು ಅಂಚನೆ ವರ್ಲ್ಡ್ ವೈಡ್ ಇತ್ತಿನಗಲೆ ಮಾತಾ ಯೂಟ್ಯೂಬ್ ಫೇಸ್ಬುಕ್ ಡಿಜಿಟಲ್ ವರ್ಲ್ಡ್ ವೋಲ್ ಬೋರ್ಡ್ ಅಲ್ಪ ಪ್ರೈವೇಟ್ ಚಾಲೆಂಜ್ ಸೂಪರ್ ಹಿಟ್ ತುಳು ಕಾಮಿಡಿ ಶೋ ನೆನಪಿದಿಲೆ ಜೂನ್ 11. ಥ್ಯಾಂಕ್ ಯು.